ಎಂಚಿನ ಲ್ಯಾಂಪ್ ಗೊತ್ತಾಯ್ನ. ಕಾವಲಿ ಬರ. ಮಡಲ್ ಬೊಲ್ಲೋಡು ಪೋಯಿಲೆ. ಬರೀತೆ ಬರೀತೆ, ಅರೆ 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 ಅರೆ, ಕರ್ಮಾರ್ ಕರ್ಮಾರ್ ಕರ್ಮಾರ್. ಬಜಿಪೆದಲ್ಪ. ಈ ಬಾರಿ ಪೊರ್ಲು ತೋಜೊಂದುಲ್ಲಾಗೆ. ಓ ದೇವ, ಅಲ್ಲ ಬರ್ಲಿಲ್ಲ. ಇದು ಭಟ್ರು ಆನು ಅಂದ. ತೆರಿಗೆ ಬರಿಗೆಡ, ತೆರಿಗೆ ಬರಿಗೆಡ, ತೆರಿಗೆ ಬರಿಗೆಡ, ತೆರಿಗೆ ಬರಿಗೆಡ. ಬಾರಿ ಖುಷಿ ಆಗಿದ್ದಾರೆ ಎಂಚಿನ ಕೈ ಬಿಡಚಿ, ಕೈ ಬಿಡಚಿ. ಅಂಚನೆ ಒಂಜಿ ಸುತ್ತು ಕಾಡಿಗೆ ಬಲಿ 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 ತಿರ್ಗೊ ತಿರ್ಗೊ ಬಲಿ ಬಲಿ. ಕಾಡು ಕಾಡು. ನೋಡಿ ಬಂಡ ಜೋಡಿ. ಕೈ ಬಿಡಿಯರ ಬಲ್ಲಿ ನಾನು ಅಂಚನೆ ಅಂಚನೆ ಕೈ ಬತ್ತೊಂದು ಸೀದಾ ನಿನ್ನ ಊರುಗಳೇ ತುಂಬು. ಎನ್ನ ಊರ್ಗ? ಎಂದ ಇಲ್ಲ ತಗೊಳ್ಳು. ಇನ್ನಿಡ್ದು ಬೊಕ್ಕ ಕಾಲು ನೀನು ಹಾಕಿದಲ್ಲ. ಪಂಡ ಅರ್ಥ ಆಯ್ತತಿ. ಅಲ್ಲ ಜಾಯ್ಜಾ, ಯಾಕಂದ್ರೆ ನಡತೀನಿ ಮುಲ್ಪ ಪೂಜತ್. ಬೊಕ್ಕ. ನಿಕನ ಇರುವಲ್ಲ ಮದಿಮೆ. ಮದಿಮೆ ಎಂಗಾತಿಡ ತೆರಿಲೆ ಬುಡಿದಿ ಉಲ್ಲಲೆ ರಾಜುಡು ಕನನು ಕಟ್ಟಳಿಂಜ ನಿನನು ಬುಡಿದಿ ಪಂಡದ ಒಪ್ಪೈ ಪೋಲ ದೂರ ಪೋಲ ದೂರ. ಮದಿಮೆ ಪನ್ಪುರಂಚಿನ ಮೂಜಕ್ಷರಕ್ಕೆ ಬೆಲೆದಾದ ಅಂದು ಗೊತ್ತುಂಡಿರಿಗೆ. ದಾನೇನು ಮುಳುತ್ತೆ? ಎಂಕ್ ದುಮ್ಮೆ ಒಂಜಿ ಮದಿಮೆ ಆಗ್ತದೆ. ಎಲ್ಲ ಬಡಿದ ಊರು ಡೊಲ್ಲರು ಆಲೆಲ್ಲ ಬಡಿದು ಬುಕ್ಕಂಜಿ ಬುಳ್ಳನ ಮದಿಮೆ ಆಪುಣ ಯಾನತ್ತು ಯಾ ತಾಲ ಕೇನಂದೆ ಅಲ್ಲ ನೊಟ್ಟಿಗೆ ಇಂತ ಮದುವೆ ಮಾಡ್ತಾರತ್ತೆ. ಎಂಚಿನ ಬಂಡರೀರು ಆಣ ಪೊಣ್ಣು ಬೇತೈಚಿ ಒಟ್ಟಿಗೆ ಕುಳ್ಳಿರಂದು ಸತ್ಯನಾರಾಯಣ ಪೂಜೆ ಶನಿಕತೆ ಎಂದು ಬಂಡರೀರು ಅಂಚನೆ. ಎಂಕಲ ಕ್ರಮ ಅಂಚ ಮರೆಯ. ನಾ ನಿಕ್ಕು ದುಮ್ಮೊಂಜಿ ಮದುವೆ ಆತಿನ ವಿಷಯ ಎಂಕ್ ದುಮ್ಮೆ ಗೊತ್ತುಂಡು. ಗೊತ್ತುಂಡು. ಅವು ಮಲ್ಲ ವಿಷಯ ಉಂಡು. ಗೊತ್ತಿರ್ತದೆ. ದುಮ್ಮುದ ರಾಜೇರ್ನಕುಲು ಮಾತ ಮೂಜಿನಾಳು ಮದುವೆ ಆತಿಚೇರ. ಈ ರಡ್ಡು ಮದುವೆ ಆಪಿನಿ ಅವಳು ಅಲೆಡ್ಡೆ ರೂಪವತಿ ಗುಣತಾಳು ಕೊಣದ ಭಾಷೆ ಮತ ಕಲ್ಪವು. ನಿತಂಬೋ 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 ಮದುವೆ ನಿತಂಬೋ. ಅಂದೆ. ಓ. ಈ ಭರತಗ್ ಮದಿಮೆ ಆತಿಗೆ ಆಗ ಒಂಜಿ ಪೊಣ್ಣು ಬೋಡು ಪಣ್ಣಂಚಿನ ಪಣ್ಣ ಏರಿಯೆ. ಅದು ಪಣ್ಯರ ಸುಮ I I ಮಿಸದೆ I ಮಲ ಮಿಸದೆ I I. ಇನ್ನೇ ಬಣ್ಣನ. ನಿಕ್ಕ ದೃಶ್ಯ 18 ನಿಕ್ಕ ನನ್ನ ದೃಶ್ಯ 18 ನಿಂಕಿನ ನಾ ಪಣ್ಪೇರು. ಬಾಚು, ಎಂಕ್ ಮದಿಮೆ ಆತಿಜಿ, ಎಂಕ್ ಒಂಜಿ ಪೊಣ್ಣು ಬೋಡು. ಆ ಪೊಣ್ಣು ಮೋಲು ಮನದ ನಿಗಂಟು ಅಂದ್ರೆ ಕೆಂಡಲ ಎಂಕ ಪಾಪ ಬರದು. ದಯೆ ಅರಮನೆ ಬುಡದ ಬಣ್ಣಗ ಬೇತೆ ಬೇತೆ ಜೋಕುಲು. ಜೋಕ್ಲನ್ನೆಲ್ಲ ಒಂಜಪ್ಪೆ ಜೋಕ್ಲು ಅಂತ ತೀರ್ಮಾನ ಮಾಡ್ತದೆ ಬತ್ತನಕಲ್ ನಮ್ಮ. ಯಾನ ತಿಂದನ ನಿಕ್ಕ ಕೊರಿಯ, ಈ ತಿಂದನ ಎಂಕ ಕೊರಿಯ, ತಿಳಿಯೋ ಗಂಜ ಪರದು ಬದುಕಿಯೋ ಸೈತನೊಟ್ಟಿಗೆ ಬದುಕನೊಟ್ಟಿಗೆ ಅಂತ ತೀರ್ಮಾನ ಮಾಡ್ತ ಮುಲ್ಪ ಬತ್ತದ ದಾನ ಒಂಜಿ ಸುಳ್ಳುದ ಮಾಲೆ ಮಾಡ್ತದೆ. ಎಂಕ ಮದಿಮೆ ಮಲ್ಪರ ಪ್ರಯತ್ನ ಮಾಡ್ಪಡ ತಾಯಿಗೆ ಜೀವ ಕೆರಿಯ. ತಾಯ ಹಿರಿಯನ್ ಕೇರಡು ಸ್ವಾಮಿ, ಯಾನ್ ದಾಯ ಅಂಚ ಅನ್ಯಾಯ ಮಲ್ಪೆ. ಆ ನೀ ಅಪ್ಪಾಜಿ ಪಿದಾಟ್ನಾಗ ಒಂಜಿ ಪಾತೆರ ಪಟ್ರೆ ಆಜಿ ತಿಂಗಳು ದೋಲ ಒಂಜಿ ಮದ್ಮೆ ಆವಡು ಮಗ ಅಂತ ಪಂತೇರ ಅಂದೆ. ನಮ್ಮ ಐಕ್ ಬತ್ತಿನಾಗ ಮೂಲ್ದಾದ ಆಂಡ್ ಅಕಲು ಜಿಂಕೆ ಕೊರಡು ಅಂತ ಪನ್ಯಕ್ ಆನಿತ್ತನ ಮಾತ್ರ ಕೊರ್ಪೆ ಅಂತ ಪನ್ನಿ. ಐಕೆ ಯಾನ್ ಒತ್ತೊಂದಿನ ಅಂದ್ ಐನ್ ಈತ ಮಲ್ಲ ಪ್ರಕರಣ ಮಲ್ಪೇರಿಂದ ಎಂಕಲ ಗೊತ್ತಾಯ್ತು. ಯಾನ್ ಬೊಕ ಸಮಾಧಾನ ಇತ್ತಿನ ತಾಯಿ ಅಂತ ಪಂಡ ಮದ್ಮೆ ಆವಡು ಅಂತ ಅಪ್ಪಾಜಿ ಪಂತೇರತ ಆಂಡ ಸಮಾಧಾನ ಆವತ್ತ ಅಂದ ಅಂಚ ಯೋಚನೆ ಆಂಡ್. ಕೆರಿಯತ್ತೆ ನೇ. ನಾನೇ. ಇತ್ತೊಂಜಿ ಪಾತ್ರ ಪನ್ಪೆ. ಎಂಜಿನವು? ಎಂಕಿ ಪೊಣ್ಣನ ಮದುವೆ ಯಾರ ಎಂಕಿ ಇಷ್ಟ ಐಜಿ. ಐಕೆ? ಎಲ್ಲ ಬಿಡಿದ ಬೇತೇನು ಉಳ್ಳದು ಅಂಚಾದ ಪನ್ಪೆ. ನಿಕ್ಕಲೆಂಕಲ ಎಂಕಲ ವಾ ಸಂಬಂಧ ಐಜಿ. ಈ ಪೊಣ್ಣನ ಬದಲು ನಡಬಳೆ ಬಂತು.